ಏತೋ ಸರ್ತಿ ದೇವರ್ನೊಟ್ಟು ಕೋಪ ಮಲ್ತಂಡಲ ಕಷ್ಟ ಬಂದಾಗ ಸುರೂ ನೆನಪಾಪುನು ದೇವರೇ ಕಷ್ಟ ಕೊರ್ಪುನ ಸೂತ್ರಧಾರಿಲ ಆರೆ ಕಷ್ಟನ ಎದುರಿಸಾವರೆ ನಮ್ಮೊಟ್ಟಿಗೆ ಒಪ್ಪುನ ಪಾತ್ರಧಾರಿಲ ಆರೆ. ನಮಸ್ಕಾರ ಮಾತಿರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂದು ಟ್ಯೂಸ್ಡೇ ಬಯ್ಯ ಕರೆಕ್ಟಾದ 6 ಗಂಟೆಗೆ ಸ್ಟಾರ್ಟ್ ಮಲ್ತದಿನ ವ್ಲಾಗ್ ಎಂಚನ ದೇವರಿಗೆ ದೀಪ ಪತ್ತ ಒಂದುಲ್ಲೆ ಅಂಚಾದ ದೇವೇರ್ನ ಬಗ್ಗೆನೇ ದದಾಂಡಲ ಪಂಡದೆ ಇನ್ನಿತ ವೀಡಿಯೋನ್ ಸ್ಟಾರ್ಟ್ ಮಲ್ಪುಗ ಅಂದ್ ಆಂಡ್ ಐಗೋಸ್ಕರ ಪಂಡೆ ನಿಕಲಿಗೆ ಮಾತಿರಿಗ್ಲ ಖುಷಿ ಆಡತ್ತೆ. ಇತ್ತೆ ಆ ದೀಪ ಪತ್ತಾನಾಗ ಆ್ಯಕ್ಚುಲಿ ಗೇಟು ದಲ್ಪ ಬಾಲೆ ಬೈದೆ ಬಾಲೆ ನಾನು ಐತನೇ ಭಾಷೆಡ್ಲಿ ಎತ್ತೊಂದುಂಡು ಬಲೆ ಬಲೆ ನನ್ನೊರ ತಟ್ಟಲೆ ಯಾನ್ಲ ಬರ್ಪೆ ಅಂದು. ಬಟ್ ಯಾನು ದೇವರಿಗೆ ದೀಪ ಪತ್ತ ಒಂದುಲೆ ಒಂಚೂರು ಉಂತುಲೆ ಬಾಲೆ ಅನ್ ಪನೊಂದುಲೆ ಇತ್ತೆ ಬಯ್ಯ ಅನಾಗ ಬಾಲೆ ಆಲ್ಮೋಸ್ಟ್ ಬಯ್ಯ ಬಾಲೆನ್ ತುಯ್ ಕೂಡಲೇ ಯಾನ್ ಪೋಪೆ ತಟ್ಟುವೆ ಇಲ್ಲಗ್ಲೆತ್ತ ಬರ್ಪೆ ಖುಷಿನ್ ತೊಚ್ಪಾವೆ ಎಂಕಲ್ನೆಲ್ಲ ಲವ್ ಬರ್ಡ್ಸ್ ಉಂಡತೆ ಲವ್ ಬರ್ಡ್ಸ್ ಪುಚ್ಚೆನ್ ಮಾತ ತೊಚ್ಪಾವೆ ಆಗ ಮಸ್ತು ಖುಷಿ ಅಪ್ಪುಡು ಅಂಚಾದೆ ಎನ್ನಾಡೆ ಬರರೆ ಹಠ ಮಲ್ತೊಂದುಲೆ ಗೇಟು ದಲ್ಪ ಉಲ್ಲೇರ್ ಆ್ಯಕ್ಚುಲಿ ಸರಿ ಅಬ್ಸರ್ವ್ ಮಲ್ತಂಡ ಏರ ಒಂತು ದಿನ ಲೆಕ್ಕ ತೋಜುಜೆ ಅಲ್ಪ ಬಾಲೆ ಉಲ್ಲೆ ಅಂಚನೆ ಒಂದು ಖಾಲಿ ಬಯ್ಯದ ಪೂರ್ತಿ ಅಂದೆ ಇದಿನ ವಿಡಿಯೋ ಕ್ಲಿಪ್ಪಿಂಗ್ ಒಂದು ನೆಕ್ಸ್ಟ್ ಡೇ ಕಾಂಡೆ ಅಂಜಾಲ್ ಮಾತ ದೆಕ್ಕದು ಬೊಕ್ಕ ತಡ್ಡೆ ಮಾತ ದೆಕ್ಕದು ಅರಿಶಿನ ಕುಂಕುಮ ದಿವೊಂದುಲೆ ಒಂದೇನ ಡೈಲಿ ರೊಟೀನ್ ಏರ್ ಮಾತೆ ನಾ ವೀಡಿಯೋಸ್ ಕಂಟಿನ್ಯೂಸ್ ಆತು ಒಂದುಲ್ಲರ ನಿಕಲೆ ಗೊತ್ತುಪ್ಪು. ಅಂಚನೆ ಒಂಜಿ ವಿಷಯ ಪನ್ಪೆ ಜೀವನಡು ದಾಲ ಇಜ್ಜಂದಿನಪ್ಪಗ ತಾಳ್ಮೆ ಮುಖ್ಯ. ಪೂರಲ ತಿಕ್ಕಿಬೊಕ್ಕ ವಿನಯ ಮಸ್ತ್ ಮುಖ್ಯ. ಒಂದಾಯ್ ಪನೊಂದುಲೆ ಸಡನ್ ಅದು ಅನ್ಕೇಂಡ ಪನ್ಕ ಅನ್ಫಿಲಾಂಡ ಐಗೋಸ್ಕರ ಪನೊಂದುಲ್ಲೆ ಅಂಚನೆ ಯಾನಿಕಲಿಗೆ ನೀ ಒಂಜಿ ಶ್ಲೋಕ ಪನ್ಪೆ ಒಂದು ಮಾತೆರೆಗ್ಲ ಗೊತ್ತುಪ್ಪು ನಂಚಿನ ಶ್ಲೋಕ ಆಂಡಲ ಪನ್ಪೆ ದಾದ ಪಂಡ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಒಂದು ಶ್ಲೋಕ ನಿಕಲೆಗೆ ಗೊತ್ತುಂಡತೆ ಮಾತೆರೆಗ್ಲ ಬಟ್ ನೇತ ಅರ್ಥ ಗೊತ್ತುಂಡ ಇನಿ ಯಾನಿಕಲೆಗೆ ಪನ್ಪೆ ಹಾಳು ಸಾದಿಲೆಡು ಪೋಪುನ ಕಲೆನ್ ಸರಿ ಸಾದಿಗು ಕನಪುನ ಪ್ರಚಂಡ ಶರೀರ ಒಪ್ಪುನ ಬೊಕ್ಕ ಕೋಟಿ ಸೂರ್ಯನ ತೇಜಸ್ಸುಪ್ಪುನ ಹೇ ಗಣಪತಿ ದೇವ ಎನ್ನ ಕಾರ್ಯಲೆಡು ಉಪ್ಪುನ ವಿಘ್ನಲೆ ನೀರು ಶಾಶ್ವತವಾದ ದೂರ ಮಲ್ಪಿ ಯಾ ನೀರೆಗ್ ನಮಸ್ಕಾರ ಮಲ್ಪುವೆ ಇನ್ನ ಧ್ಯಾನ ಮಲ್ಪುವೆ. ಒಂದು ನೇತ ಮೀನಿಂಗ್ ಒಂದು ಶ್ಲೋಕನ್ ದಿನಾ ಪಂಡ ಎಂಕಲ್ನ ಸಾದಿಡುಪ್ಪುನ ಮಾತ ವಿಘ್ನಲ್ಲ ನಾಶ ಆಪುಂಡು ದದಾಂಡಲ ಎಂಕಲ್ನ ಗುರಿ ಇತ್ತಂಡ ಆ ಗುರಿನ ಓವ್ಲಾ ವಿಘ್ನ ಇಜ್ಜಂದೆ ಪೋದು ರೀಚ್ ಆಪ ಪನ್ಪುನ ನಂಬಿಕೆ ಎನ್ನ ನಂಬಿಕೆ ಅವು ಸತ್ಯಲ ಏತೋ ಕೆಲವೊಂಜಿ ವಿಘ್ನಲು ಒಂದು ಶ್ಲೋಕಡು ಪೋತುಂಡು ಅಂಚನೆ ನಿಕುಲ ಆತೆ ನಿಕಲ್ನ ಜೀವನದ ಅದಾಂಡಲ ಗುರಿ ಇತ್ತಂಡ ಐಕ್ ಹೆಜ್ಜೆದಿ ಇದಾದಿತ್ತಂಡ ಆ ಹೆಜ್ಜೆನು ಒವ್ವೇ ಕಾರಣಗ್ಲ ಪಿರದಿ ಯೋಚಿ ಒಂಜು ದಿನ ನಿಕಲ್ನ ಗುರಿನ ತಲುಪುವರೆ ಏನೋ ಕನ್ನಡ ತುಳು ಚೂರು ಅಡ್ಜಸ್ಟ್ ಮಾತೊಳ್ಳೆದ ಅದಾಂಡಲ ರಾಂಗ್ ಆದಿತ್ತಂಡ ಅಂಚಾದು ಒವ್ವೇ ಕಾರಣಗ್ಲ ಹೆಜ್ಜೆನ್ ಪಿರದಿ ಯೋಚಿ ನಿಕಲ್ನ ಕೆಲಸ ನಿಕುಲ್ ಮಲ್ಪುಲೆ ಸೀದಾ ಮಲ್ತೊಂದೆ ಉಪ್ಪುಲೆ ಪಿರ ತಿರ್ಗು ತೂ వచ్చి ನಿಕಲೆಗೆ ಗೊತ್ತಿಜ್ಜಂದೆ ಒಂಜು ದಿನ ನಿಕಲ್ನ ಗುರಿನು ಪೋದು ಮುಟ್ಟುವರು. ಓಕೆ ಇತ್ತೆ ತುಲೇನ ತಡ್ಡೆ ಏತು ಪೊರ್ಲಾಂಡು ಒಂದು ಪೂರ ಕೆಲಸ ಆಯ್ಬೊಕ್ಕ ಮನಸ್ಸಿಗೆ ಮಸ್ತ್ ಖುಷಿ ಆಪುಂಡು ನೆಮ್ಮದಿ ತಿಕ್ಕೊಂಡು ಪಿದಾಯ್ಡು ಬರ್ಸಲ ಬರೋಂದುಂಡು ಲೈಟ್ ಆದು ಬಟ್ ಒಂದು ಪೂರ ಕೆಲಸ ಆಯ್ಬೊಕ್ಕ ಜೋರ್ ಬರ್ಸ ಬರ್ತಂಡು ತೂಪರ್ ಐತೆ ತೂಲೆ. ಇನಿ ಯಾನಿರೆಲ್ಲ ಅಕ್ಕರೆಚ್ಚ ಈರೆಲ್ಲ ಅಕ್ಕವರ ದೈಗ್ ಬಯ್ಯ ಮುಟ್ಟ ಜೆಪ್ಪು. ಓಕೆ ಗುಡ್ ನೈಟ್ ಗುಡ್ ನೈಟ್. ಅಯ್ಯೋ ದೇವ ಸಚ್ ಬ್ಯೂಟಿಫುಲ್ ಹೇರ್ ಸ್ಟೈಲ್ ತುಳಿಗೆ. ಓಕೆ ದಾದ ಪಂಡ ಬರ್ಸ ತೂಯರತೆ ತನಿಷನ್ ತೂಯರತೆ ತನಿಷ್ ಲಕ್ಕರೆ ಆಯ್ಕೆ ಇಷ್ಟನೇ ಇಜ್ಜಿಗೆ ನೀ ದಯಪಣ್ಣ ಏನಿಲ್ಲ ಎಲ್ಲೆಲ್ಲ ರಡೇ ದಿನ ರಜಾ ಬಾಕಿ ಉರಿದೀನಿ. 31st ಬೊಕ್ಕ ತನಿಷ್ನ ಸ್ಕೂಲ್ ಸ್ಟಾರ್ಟ್ ಆಪುಂಡು ಅಂಚ ಆಯ್ಪನಂದಲ್ಲೇ ನಾನು ಫುಲ್ ಜಪ್ಪರೆ ಬಿಡುಡ್ಗೆ ಏತು ಜಪ್ಪರೆ ಉಣ್ಣ ಇಂಕಂತೂ ಅರ್ಥ ಆಪುಜಿ. ಇತ್ತೆ ಕಾಂಡೆ 9:15 ಆಂಡೆ ನಾ ಬ್ರೇಕ್ಫಾಸ್ಟ್ ಆಂಡೆ ಅನ್ಪುಳಿಯೋಗ್ರೆ ತಿಂಡೆ ಕಾಫಿ ಪರಿಯೆ ಮಾತ ಆಂಡು ಇತ್ತೆ ಬೇಲೆ ಮಸ್ತ್ ಉಂಡು. ಕೊಡೆದ ಚಿಕನ್ ಬಿರಿಯಾನಿ ಒಂಚೂರು ಉರಿದಿಡು ಅವೇನು ಬೆಚ್ಚದಿಯರೆ ಉಂಡು ದಾಲ್ ಮಲ್ಪರೆ ಉಂಡು ತನಿಷ್ನ ಬುಕ್ಸ್ ಬೈದುಂಡು ಇಲ್ಲಗ ಐಕ್ ಬೈಂಡ್ ಪಾಡ್ರೆ ಉಂಡು. ನಾನು ಏಪಲ ರಡ್ರಡ್ಡೆ ಮುಜೆ ಬುಕ್ಕು ಬೈಂಡ್ ಪಾಡ್ದು ದೆದ್ದಿಪ್ಪೆ ಈ ಸಲ 2 ದಿನ ಬಾಕಿ ಉರಿದಿಡು ಬೈಂಡ್ ಮಲ್ಪರೆಗೆ. ಸೊ ಬೇಗ ಬೈಂಡಿಂಗ್ ಕೆಲಸ ಆವರೆ ಉಂಡು. ಬೊಕ್ಕ ಚಿಕನ್ ಬಿರಿಯಾನಿ ಮಲ್ಲ ತೊಂದುರುಡು ನೀತು ಮಲ್ಲ ತೊಂದುರುಡು ಉಂಡು. ರಾತ್ರಿ ಆ್ಯಂಡ್ ಶಿಫ್ಟ್ ಮಲ್ಪರೆ ಪೋಯ್ಜಿ ದಯಪಣ ಒಂಚೂರು ಒರಿದಿನತೆ ಬೆಚ್ಚದಿಪ್ಪು ನೆಂಚ ಗೊತ್ತು ನಾನು ಬಿರಿಯಾನಿ ಪ್ಯಾನ್ ದೀದು ಪ್ಯಾನ್ ಮಿತ್ತು ಬಿರಿಯಾನಿದ ಬಾಜದ ಅಂತ ಇಪ್ಪುನು ಅಪ್ಪಗ ಎಡ್ಡೆ ಬೆಚ್ಚ ಅಪ್ಪುನ ಅಡಿ ಪೂರ ಪತ್ತುಜಿ ಇತ್ತ ಪ್ಯಾನ್ಲ ಉಂಡು ಆ ಪ್ಯಾನ್ ಮಿತ್ತು ಬಾಜನಲ ಉಂಡು ಐಟ್ ಒಂಚೂರು ಬಿರಿಯಾನಿ ಉಂಡು ತೊಂದೂರು ಮಾತ್ರ ಈತು ಮಲ್ಲ ಉಂಡು ಅವೇನಿತ್ತೆ ಎಲ್ಲಿಯಕ್ಕೂ ಶಿಫ್ಟ್ ಮಲ್ಬೋದು ఒక ವರ್ಷ ಲೈಟ್ ಆಗಿ ಬರೋಂದೇ ಉಂಡು ಭಾರಿ ಶೋಕದ ಬ್ಯೂಟಿಫುಲ್ ಆಯ್ನ ವೆದರ್ ಉಂಡು ಇಂಚ ಪೂರ ವೆದರ್ ಇತ್ತಂಡ
ಕೂಲ್ ಅದು ತಂಪಾದಿತ್ತು ನಾ ಕೆಲಸ ಮಲ್ಪರೆಲ್ಲ ಖುಷಿ ಹಾಕೊಂಡು ಶೆಕೆ ಇತ್ತು ಅಯ್ಯೋ ಈ ಶೆಕೆ ಕೇರ್ ಮಾರೆ ಮಲ್ಪಿರ್ಬೋದು ಫ್ಯಾನ್ ಅಡಿಟ್ ಕುಲ್ಲುಗ ಅಂತ ಹಾಕೊಂಡು ಬಟ್ ಇನಿ ಶೋ ಕೂಡ ಎನರ್ಜಿ ಉಂಡು ಮೂಡ್ ಒಂಚಿತರ ಹ್ಯಾಪಿ ಅದುಂಡು ವೆದರ್ ಇಂಚ ಇತ್ತೀನಿ ಈಜಿಂಡ ಶೆಕೆ ಇತ್ತು ಇಂಟ್ರೆಸ್ಟ್ ಒಪ್ಪು ಹಿಂಗೆ ಕಾಣಲ್ಲ ಮಲ್ಪೊಡು ಐತೆ ಸಿಂಕುಡು ಒಂದು ಇಷ್ಟು ಭಾಜನ ಬಿದ್ದಿದೆ ಫಸ್ಟ್ ಸಿಂಕದ ಭಾಜನ ಪೂರ ದೆಕ್ಕೋಡು ಐದು ದುಮ್ಮು ಕೋಡೆ ರಾತ್ರಿ ದೆಕ್ಕ ದಿನ ಭಾಜನ ಎಲ್ಲ ದೆದ್ದಿತ್ತು ಅವೇ ನೀಟಾಗಿ ದೆದ್ದಿದ್ದು ಸಿಂಕದ ದಿನ ಭಾಜನ ಮಾತ್ರ ದೆಕ್ಕದು ಬೊಕ್ಕ ಇಂಚಿಡ್ ದಾಲ್ ದೀದು ಬೊಕ್ಕ ಈ ತೊಂದ್ರೆ ಹುಡಿತೀನೇನು ಎಲ್ಲಿಗೆ ಶಿಫ್ಟ್ ಮಾಡ್ತಿದ್ದು ಈತು ಮಲ್ಲ ಉಂಡು ಆ ಈತು ಮಲ್ಲೇನು ದೆಕ್ಕದು ಪಾಡ್ದು ಬೊಕ್ಕ ಬೇಗ ಬೇಗ ಇಲ್ಲದ ಬೇಲೆ ಬಂತದ್ದು ಬೇಗ ಬೇಗ ತಾನಿಷ್ಟ ಬುಕ್ಸ್ ಬೈನ್ ಪಾಡ್ರೆ ಕುಲ್ಲೋಡು ಯಾರು ಕುಲ್ಲುವೆ ಅಂತ ಅನ್ಕೊನು ಬಟ್ ಬೇಲೆ ಪೂರ ಕಂಪ್ಲೀಟ್ ಫಿನಿಶ್ ಆನಾಗ ಒಂಜಿ 2:30 ಮುಟ ಆಪುಡು ಅಂಚ ಬೊಕ್ಕ ಫ್ರೆಶ್ ಅಪ್ ಆದು ಬಯ್ಯಾನಾಗನೇ ಕುಲ್ಲುವೆ ಮೋಸ್ಟ್ಲಿ ಆರಾಮಟ್ಟಿ ತೋದು ಬೈನ್ ಪಾಡೋದು ಅಂಚ ಮಲ್ತು ಕದಾದ ಆಪುಣಂದು ಏಪಲ ಬೇಗ ಪಾಡು ಐಕೆ ಬಂತು ಬೇಗ ಬೇಗ ಒಂಚೂರು ಚೂರು ರಡ್ರಡ್ಡೆ ಪಾಡ್ದು ಬುಂಡ ಲಾಸ್ಟ್ ಮೂಮೆಂಟ್ ಈ ಸಲ ಬುಕ್ಸ್ ಪೂರ ಕನಾನಾಗ ಲೇಟ್ ಆತಂಡು ಪಂಡ ಅವು ಡೇಟ್ ಪ್ರಕಾರ ಕೊರ್ನಾಗ ಎಂಕಲೆಗೆ ಬೋಡಿತೀನಿ ಡೇಟ್ ತಿಕ್ಕಿನಿ ಏಪ ಕಂತೀನಿ ಗೊತ್ತು ನೆಂಕು 27th ಗದ ಅದನ್ನ ಕಂತೀನಿ ಇನಿ ಏತ್ ಡೇಟ್ ಅಂದು 27th ಕನತೀನಿ ಇನ್ನು 29th ಅತ್ತ ಕೋಡೆತ್ ಮುರಾಣಿ ಕನದೀನಿ ದುಮ್ಮೆ ಕನದಿತ್ತುಂಡ ಅವು ಡೇಟ್ ಕಂಟಿನ್ಯೂಸ್ ಪಡ ಏನೆಂಚ ಪನ್ಪುನಿ ಕಲೆಗೆ ನಮಕ್ ಏಪ್ರಿಲ್ ಪೋರೆ ಆಯ್ಜಾ ಅಂದು ದಾದನ ಡ್ಯೂ ಟು ಸಮ್ ರೀಸನ್ ಯಾನ್ ತೋಜೊಂದುಲ್ಲ ನಾನು ಈ ಕಡೆಗೆ ಬೊಕ್ಕ ಅಂಚ ನೆಕ್ಸ್ಟ್ ಡೇಟ್ ಇತ್ತೀನಿ May 27th ಸೊ ಆನೆ ಕನರೆ ತಿಕ್ಕಿನಿ ನಾನು ಅರಾಡು ದಿನ ಟು ಹರಿ ಬರೀಟು ಬೇಗ ಬೇಗ ಬೈನ್ ಪಾಡ್ದು ಫಿನಿಶ್ ಮಾಡ್ತು ಬಿಡೋದು ಕಂಟಿನ್ಯೂಸ್ ಬೈನ್ ಪಾಡ್ರೆ ಆಪುಜಿ ಮಾತಾ ಬುಕ್ಸ್ ಇದ್ದ ಹೊರನೆ ಬೈನ್ ಪಾಡ್ಲ ಬ್ಯಾಕ್ ಪೇನ್ ಆಪುಡು ಅದಕ್ಕೋಸ್ಕರ ಒಂದು ಚೂರು ಪಾಡು ನಾನು ಏಪಲ್ಲ ಬಟ್ ಈ ಸಲ ಅದಾಗ ಆಪ್ಷನ್ ಇಜ್ಜಿ 2 ದಿನ ಟು ಫುಲ್ ಫಿನಿಶ್ ಮಾಡ್ಕೊಡು ಲೆಟ್ಸ್ ಡೂ ಇಟ್ ಬೊಕ್ಕ ಏನು ಒಂಚೂರು ಬೈನ್ ಪೂರ ಸ್ಲೋ ಎಂಕೋ ಪರ್ಫೆಕ್ಟ್ ಆವರೆ ಉಂಡು ನೀಟ್ ಫಿನಿಶಿಂಗ್ ಆವಡು ಅಂಚ ಪೂರ ಮಲ್ಪುನಗೊಂಡತೆ ಆ ಒಂಜಿ 2 ಬುಕ್ಗೆ ಒಂದು ಅರ್ಧ ಗಂಟೆ ಆಪುನೇನ ಬೇಗ ಬೇಗ ನೀಟ್ ಆಯ್ಚಿನಲ್ಲ ಮಲೆಜೆ ಎಂಚನ ಈ ಎನ್ನಮ್ಮಗೆ ಉಲ್ಲತ್ತೆ ಬೈಂಡ್ ಪಾಂಡ ಬೈಂಡ್ದಲ್ಲ ಒರಿಯುಜಿ 3-4 ಮಂತ್ಸ್ದೇ ಲಕ್ಕರೆ ಸ್ಟಾರ್ಟ್ ಆಪುಂಡು ಬೈಂಡ್ ಪೂರ ಪರ್ತುದುಪ್ಪೆ ದಾದ ಮಲ್ಪುವೆ ಏನು ಗೊತ್ತುಜಿ ಫುಲ್ ರಫ್ ಹ್ಯಾಂಡ್ಲಿಂಗ್ ಬುಕ್ಸ್ ಎಂಕುಲ್ ಪೂರ ಒಂಜಿ ವರ್ಷ ಎಲ್ಲ ಬೈಂಡ್ ನೀಟಾದಿತ್ತು ನಿನ್ನ ಲಾಸ್ಟ್ ಪೇಜಲ್ಲಿ ಪೂರ ಗೀಚೊಂದಿತ್ತಿಜಿ ಅವಳ ನೀಟಾಗಿ ಉಪ್ಪೋಡು ನೋಟ್ಸ್ ನೀಟಾಗಿ ಉಪ್ಪೋಡು ಎಂಕುಲ್ ಪೊಣ್ಣು ಆಲ್ಮೋಸ್ಟ್ ಮಾತಿಲ್ಲ ಅಂಚನೆ ಬಟ್ ಈ ಆಣುಲು ಮೈ ಗಾಡ್ ಅಕ್ಲೆಕ್ ಪೇಷನ್ಸ್ ಏಜಿ ಬುಕ್ಕು ಇಂಚ ದೆಪ್ಪುನ ಆ ಬುಕ್ಕುನ್ ದಾದ ಮಲ್ಪೇರ್ ಏನು ಗೊತ್ತಿಜಿ ಆಯ್ತಾ ಬೈಂಡ್ ಓಲೋರು ಒಪ್ಪುಂಡು ಬೊಕ್ಕ ಬಲ್ಕ ಲಾಸ್ಟ್ ಡಾನಾಗ ಬುಕ್ಕುಡು ಬೈಂಡೇ ಪೂಜಿ ಖಾಲಿ ಬುಕ್ ಅಂಚ ಪೇಜಸ್ ಪೂರ ಪೋದುಪ್ಪುಂಡು ಯಾನ್ ಏತುನೇ ರಂಡದ ಪ್ರಯೋಜನೇಜಿ ರಫ್ ಹ್ಯಾಂಡಲ್ ಮಲ್ಪೋಚಿ ಸಾಫ್ಟ್ ಅದು ಇಂಚ ಪೇಜ್ ದೆಪ್ಪೋಡು ಪಣ ಇಂಚಮ್ಮ ಇಂಚ ದೆಪ್ಪೋಡ ಅವು ಎಲ್ಲೇ ಹಾಪುಂಡು ದೆಪ್ಪರೆ ಅಂತಂತೆ ಇಂಚ ದೆಪ್ಪುನಾಗ ಪೇಜ್ ಪೂರ ಪೋದುಪ್ಪುಡು ಬರೀತಿನ ಪೇಜ್ ಕೆಲವರ ನಡು ಟುಪ್ಪರೇಜಿ ಯಾಂಪಿರ ಎರಡಕ್ಕೆ ನೋಡು ಅವು ಚಾಪ್ಟರ್ದ ಪೇಜ್ ಉಪ್ಪು ಜೊತೆ ಅವಾಗ ಅವು ಕ್ವಶನ್ಸ್ ಕಡಪಾಲಿ ಈ ಚಾಪ್ಟರ್ದ ಯಾನ್ ಬುಕ್ಕ ವಾಟ್ಸಪ್ ಮಾಡ್ಬೇಕು ಏನು ದಾಳ ಮನ್ಪರೆ ಆಪುಜಿ ಯಾನುಲೇನು ಮೇಂಟೈನ್ ಮನ್ಪರೆ ಮಸ್ತ್ ಕಷ್ಟ ಯಾನೇನು ಪೊಣ್ಣು ಮಿನಿತ್ತದಿಂತ ಯಾನ್ ಮಸ್ತ್ ಜನ ಪೊಣ್ಣುಲೇನು ತೂತೆ ಅಟ್ಲೀಸ್ಟ್ ಅಕ್ಕಳು ಓದುವೇರ ಬುಟ್ಪೇರ ಜೋಕುಲು ನೋಟ್ಸ್ ನೀಟ್ಲಿ ಮೇಂಟೈನ್ ಮಂತದುಪ್ಪೇರು ಕಂಪ್ಲೀಟ್ ಮಂತದುಪ್ಪೇರು ಬುಕ್ ನೀಟಾಗಿ ಉಪ್ಪುನು ಕಲ್ಪಾಗ ಅಂತ ಮನಸ್ಸಾಪುನು ಬಟ್ ಈ ಆಣು ಬಿಂಬೆ ಆಯ್ತು ಮಸ್ತ್ ಜನ ತೂತೆ ಅಕ್ಕಲ್ಲ ನೋಟ್ಸ್ ಇನ್ ಕಂಪ್ಲೀಟ್ ಬುಕ್ಕು ಒಟ್ಟು ರಾಶಿ ಇಪ್ಪುಂಡು ಅವು ತೂನಗನೇ ಯಬ್ಬಾ ಓದವ್ ನನಗೆ ಕೊಡ್ಚಿ ಅಂತ ಪೂರ ಸೇಮ್ ಸಿಚುವೇಶನ್ ನಮಗೆಲ್ಲ ನೀಟ್ ಮೇಂಟೆನೆನ್ಸ್ ಇಚ್ಚಿ ಬುಕ್ಕದ ನೋಟ್ಸ್ ಯಾತು ಒಂದೇ ಬೋರ್ಡ್ ಕಂಪ್ಲೀಟ್ ಮಲ್ದೇನ ಓ ಕ್ವಶನ್ ಬಿಡ್ತೆ ಆ 4 ಕ್ವಶನ್ಸ್ ಏನೋ ಕೊಡ್ತೀನಿ 5 ಮಿನಿಟ್ ಕೊಡ್ತಿತ್ತು ನಾನು ಪಿರತೂನಾಗ 5th 6th 7th ಕ್ವಶನ್ಸ್ ಪೂರ ಒಪ್ಪುಣ 4 ಡೇ ಮುಗಿಯೋದಿತ್ತು ಚಾಪ್ಟರ್ನು ಅಂಚ ಮಾತದ ಆಳ ಬಂದ್ಪರೆ ಅಪ್ಪುಜಿ ಇದು ಏನಿತ್ತು ಬೇಳೆನು ಮಸ್ತ್ ಬಾಕಿ ಉಂಡು ಪೂರ ಸ್ಟಾರ್ಟ್ ಮನ್ಪೆ ಯಾನು ಬೊಕ್ಕೊಂಜಿ ಫ್ರೆಶ್ ಆಯ್ನ ವ್ಲಾಗ್ ಆಯ್ನಾತು ಬೇಗ ಸ್ಟಾರ್ಟ್ ಮನ್ಪೆ ಆಯ್ನಾತು ಬೇಗ ಲೈವ್ ಬರ್ಪೆ ಖಂಡಿತ ನಿಕುಲು ಒಂದು 5 ಜನನ 10 ಜನನ ಮಲ್ಲ ಇಜ್ಜಿ ನಿಕುಲು 8 ಜನ ಜಾಯಿನ್ ಆಡಲ್ಲ ಹೆಂಗೆ ಖುಷಿ ನಿಕಲ್ನ ರಿಕ್ವೆಸ್ಟ್ ನಾನು ಆಕ್ಸೆಪ್ಟ್ ಮಾಡ್ತಿದ್ದೆ ಆಯ್ನಾತು ಬೇಗ ಲೈವ್ ಬರ್ಪೆ ಬಟ್ ಪ್ಲ್ಯಾನ್ ಮಲ್ತು ಬರ್ಪೆ ಏಪ ಅಂದ ಆಯ್ನಾತು ಬೇಗ ಬರ್ಪೆ ಓಕೆನಾ ಮಾತೆಲ್ಲ ಬತ್ತು ಜಾಯಿನ್ ಆಲ ಕೊಂಚ ಡೇಟ್ ಟೈಮ್ ಪೂರ ಯಾನ್ ಏಪ ಫ್ರೀ ಉಲ್ಲೆ ವಾ ದಿನ ಫ್ರೀ ಉಲ್ಲೆ ವಾ ಟೈಮ್ ಫ್ರೀ ಉಲ್ಲೆ ಪೂರ ತುದಿ ಯಾನ್ ಆಯ್ನಾತು ಬೇಗ ಲೈವ್ ಬರ್ಪೆ ಸೊ ಕಾತೊಂದುಪ್ಲೆ ನಿಕಲ್ ಮಾತೆಲ್ಲ ನಿಕಲ್ಲ ರಿಕ್ವೆಸ್ಟ್ ನಾನು ಆಕ್ಸೆಪ್ಟ್ ಮಾಡ್ತಂದೆ ಓಕೆನಾ ಓಕೆ ಸೊ ದ್ಯಾಟ್ಸ್ ಆಲ್ ಇನ್ನಿತ ವಿಡಿಯೋ ಈತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ಕುವೆ ಆಯ್ನಾತು ಬೇಗ ಬಕ್ಕೊಂಜಿ ಪಸತ್ ಆಯ್ನ ವಿಡಿಯೋ ಕಾತೊಂದು ಬರತ್ತೆ ಹೆಂಗೋಸ್ಕರ ಇನ್ನಿತ ಹೇರ್ ಸ್ಟೈಲ್ ಒಟ್ರಾಶಿ ಪೂರ ರೆಡಿ ಆಯ್ತು ಅಡ್ಜಸ್ಟ್ ಮಂತೊಂದ್ಲೆ ಆಂಡೆಲ್ಲ ಬೆಗರ್ವೆ ಮಾರೆ ಈತು ಶೋಕುದ ವೆದರ್ ಇತ್ತನ್ನೆಲ್ಲ ಬೆಗರ್ವೆ ಓಕೆ ಇಂಚನ ಫುಲ್ಲು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಟೇಕ್ ಕೇರ್ ಮಾತೆಲ್ಲ